ಸುದರ್ಶನೆಯಾದುಳ್ಳೆ ಇನಿ ಸುದರ್ಶನ ರೂಪ ತಾಳದು ದಾಯ ತಿರ್ತಿಜತ್ತೆ ನೆಕ್ ಕಾರಣ ಎನ್ನಪ್ಪ ಲಕ್ಷ್ಮೀದೇವಿ ತನ್ನ ಖಂಡನ ಕೈ ತಲುಪ ಕೂದು ಕಣ್ಣನ ಮುಗರೊಂದುಲ್ಲರಿ ಎನ್ನ ನೆನಪೆ ಅಪ್ಪಗಿಚ್ಚಿ ಅಪ್ಪಗಡ ಅಪ್ಪಡೊಂದಿಗೆ ಪಾತ್ರಡು ಆಯ್ಕೆ ಬರೋದು ಅಪ್ಪನ ಕೈ ತಲುಪ ಕೈ ಮುಗಿಯಂತೆ ಮಹಾವಿಷ್ಣು ದೇವರೇ ಈರಗಳ ತಂದ ಕಡೆ ಇನ್ನು ಈರಡ ಪಾತ್ರಜ್ಜಿ ಎಂತಿ ಮೆತ್ತಿಲ ಅಪ್ಪೆಡ ಬಂದಿಗೆ ನೋಡಿ ಅಪ್ಪೆಡ ಪಾತ್ರ ಲಕ್ಷ್ಮೀ ದೇವಿ ನಮಸ್ಕಾರ ಮಲ್ಪುವ ಅಪ್ಪೆ ನಿನಿತ್ತ ನಮಸ್ಕಾರನೇ ನೆಟ್ಟು ವಿಶೇಷ ಉಂಡು ಓರಿಯಾಗ ಒಂಜೇ ಸರ್ತಿ ನಮಸ್ಕಾರ ಮಲ್ಪೋಡು ದಾಯಿ ರಡ್ಡಿ ಸರ್ತಿ ನಮಸ್ಕಾರವಂತೆ ಮೂಜಿ ಮೂಜಿ ಸರ್ತಿ ನಮಸ್ಕಾರ ಮಲ್ಪನಿಂದಾಂಡ ಅಪ್ಪೆ ಪಿರಾ ಉಡ್ದಾದ ನೆಕ್ ಕಾರಣ ಉಂಡು ದಾದ ಪಂಡ ಬೇತದಲತ್ತಿ ದಾದ ಕಂಡನ ಕೈ ತಲುಪುಕೊಂಡು ಬುಡದಾಯಿನಾಳೆ ಪುಗರ್ನು ಸ್ವಾಭಾವಿಕ ಅತ್ತ ಆಂಡ ಈ ಪುಗರ್ನೆಗಲ ಒಂಜಿ ಇತಿ ಮಿತಿ ನಿಪುಣು ಅಂತ ಏಪಳ ಮಿತಿ ಮೇರ್ದು ಪುಗರ್ ರವಲ್ಲಿ ತಂಚಾಂಡ ಈತ ಈರ್ನ ಕಂಡರನು ಈರ ಪುಗರಂದು ಬುಕ್ಕರ್ದು ಪುಗರ್ ರವಲ್ಲಿ ಅತ್ತ ಈರೇ ಪುಗರ್ ಅಂದಪ್ಪ ಆಂಡ ಈರಂತ ಆಳತೆ ಮಾತಾಡಪ್ಪ ದಾದವು ಈ ಮಹಾವಿಷ್ಣು ದೇವರು ಮೂಜಿಲಾ ಕೊಡು ಪರಾಕ್ರಮಿನಿ ಬಂಡರು ಅಂದು ಅಪ್ಪೆ ನಾನೇ ಈತ ಮೂಜಿಲಾ ಕೊಡು ಅವೇತ ದುಷ್ಟರು ಪುಟ್ಟದು ಬಲತ್ತೇನೆ ಅಂದು ಆಂಡ ಅಕ್ಕಳನ್ನ ಕೆರ್ನಪುರ ಬೇರೆ ನಿಂದರ ಅಪ್ಪೆ ಘೋರ ದಾನವರು Baba
ಬಾಯಿರ್ದೆ ಭಕ್ತರ ಪಾತ್ರ ಎನ್ನ ಕಣ್ಣಾಳಿ 10 ಅವತಾರದೆತ್ತದು ದುಷ್ಟರನ್ನು ಅದೇ ಮಂತೇರಿ ಅಂದಪ್ಪೆ ಒಂದು ಪಾತ್ರ ಬಂತೆ ಅವಿಯಾತ ಘೋರ ದಾನವೇರಿ ಈ ಮಹಾವಿಷ್ಣು ದೇವರ ಇಂಥ ಮಂತ್ರ ಭಕ್ತರು ಆರ್ನ ಕೈ ಇಟ್ಟಿದ್ರಂದ್ರ ಯಾರನ್ನ ಕೈ ಇಟ್ಟಿದ್ರಂದ್ರ ಆ ದುಷ್ಟರನ್ನ ವಧೆಯನ್ನು ಹೊರತು ಈರ್ನ ಕಂಡನಿಗೆ ಇರ್ದ್ರಂತ ಎನ್ನ ಸಹಾಯನಿಗೆ ಅಚ್ಚುತಾರ್ದು ಹೆಚ್ಚಿನ ವೀರೆಯಿಂದ ಬರೋದಿಲ್ಲ ಅಚ್ಚುತ ಬಂಡ ದಾದವು ಚುಟ್ಟಿ ಇಚ್ಛಾಂಗಿರವು ಇಚ್ಛಾಂಗಿರ ಅಚ್ಚುತಾರ್ದು ಯಾನು ಹೆಚ್ಚಿನ ಇಂದ ಬರೋದಿಲ್ಲ ಮಾತ ರಾಕ್ಷಸರಿಗೆ ಕೆಂಚ ಯಾನದ ಬರೋದಿಲ್ಲ ಬಾಯಿ ನಾನು ಒಂಚಿಗಳಿಗೆ ಮುಟ್ಕೊಂಡು ತರಿಸಿ ನರಕು ಮುಟ್ಕೊಂಡಿದ್ದೇನೆ ಕೋಪ ಬರಂದ ಕುಳ್ಳುಂಡ ಬನ ಇತ್ತ ಯಾನು ಪಂಡ ಪಾತಾಣ ಕ್ಯಾಂಡ್ವಿ ಈ ಕೆಂಡದ ಲೆಕ್ಕ ವಾಯ್ತಾರನ್ನಲ್ಲ ಅಪ್ಪೆ ನಾನು ಈ ಪಾತ್ರ ಬಿಡ್ಬೆ ಈ ಪ್ರಪಂಚೋಡು 10 ಅವತಾರದಪ್ಪನಾಗ ಸುದರ್ಶನೆ ಈರ್ನ ಕಂಡನ ಕೈಟಿಜ್ಜಾಣ ಈರ್ನ ಕಂಡಾಣಿ ಈ ಪ್ರಪಂಚೋಡು ದಾಲತ್ತಿ ಆಯ ಪನ್ಪುಣದ ಕೇವಲ ದಂಡ ಅಂಚಾದ ಬಂಪೆ ಈ ಪ್ರಪಂಚೋಡು ಸುದರ್ಶನೆ ಚಕ್ರ ఆయన కైటిచ్చిననే దుష్టర్న వదలని అంద సరి సరి అపగండ ముందు సరి సరి ಅಪಗಂಡ ದಾನವರನ್ನು ಪೂರ ಈ ಕೆರ್ತನಿಂದ ಬನ್ನೊಂದುಲ್ಲ ಯಾನಿ ಕೆರ್ತನ ಎನ್ನ ಸಹಾಯ ಆತನೆ ಸಹಾಯ ಈ ಮಲ್ತದ ನಿನ್ನ ಕಂಡನಿಯಾಗ ಸಹಾಯ ಮಲ್ತಿನಾಯಿ ಅಂದನ್ ಅಪಗಂಡ ಯಾನಿ ಇದ್ದರ ನಿನ್ನ ಕನ್ನಡ ದಾಲ ಆಪಿತ್ತು ಅಂದ ಈತ ಪೂರ ರಾಕ್ಷಸರ ಸೈಯೋಡುದಾನೆ ಈ ಪ್ರಪಂಚೋಡು ಸುದರ್ಶನೆ ఆయన ಕೈಟಿತ್ತಿನದವ್ರನೆ ಓದೆ ಅಂಡಿ ಅಪಗಂಡ ಈ ಪೊರ್ತುಡು ನಿನ್ನಡ ಒಂದೊಂದೇನೆ ಪ್ರಶ್ನೆನಿಕೇನು ಎಂತಿನ ಪ್ರಶ್ನೆ ಸರಿ ಆಯ್ನ ಉತ್ತರ ಈ ಕೊರಡು ಕೊರಿಯರ ತಯಾರಾದೆ ಬತ್ತೆ ಅಂದ ಅಂದನ್ ಆನಲಿನೊಟ್ಟು ತಮಾಸುರೆ ಬನ್ ಪ್ರಂಚಿನ ದಾನವೇ ವೇದನ ಪುರ ಅಪಹರಿಸ ಒಂದು ಪೋಂದಿ ಪ್ರಂಚಿನ ಮತ್ಸ್ಯಾವತಾರನು ತಾಳದು ಆ ದುಷ್ಟನ ಕೆರಿಯೇ ಅಂದು ಆ ಪೊರ್ತುಡಿ ಎಂಚ ಸಹಾಯ ನಾನು ಹೋಳಿತೇನೆ ಮತ್ಸ್ಯನ
ಅಪ್ಪೆ ಅವು ಈರ್ನ ಕಂಡಳಿ ಸುರುತ ಅವತಾರವು ಮತ್ಸ್ಯಾವತಾರ ಮತ್ಸ್ಯ ಅಪ್ಪೆ ಮೀನೊಂಜಿ ನೀರಿನ ಬಲಿಪಡುದಿಂದ ಆಯ್ಕೆ ತಾದ ಬಡಿಯೇ ರೆಕ್ಕೆ ಬೋಡು ಆ ರೆಕ್ಕೆ ಆದಿತ್ರೇನೆ ಈ ಸುದರ್ಶನಿ ಅಂದ ಆಯ್ತು ಬುಕ್ಕ ಮಂದರಾದ್ರಿ ಪರ್ವತನ ದೇವರಾದ್ರಿ ಈರ್ನ ಕಂಡಳಿ ಕೂರ್ಮಾವತಾರ ಅಂತ ಹೇಳಿ ಏಮೆತ ರೂಪಣ ತಾಳಿ ಅಂದ ಅಂದಪ್ಪೆ ಪ್ರತಿ ಒಂಜಿ ಏಮೆಗೆ ಪರ್ವತನ ದೇವರ ಸಾಧ್ಯ ಉಂಡೆ ಆ ಏಮೆದ ಗಟ್ಟಿಯಾನಂತೆ ಚಿಪ್ಪು ಅಂದ ಐನ ಬೆಲ್ಟಿದ್ರಂದ್ರ ಆ ಚಿಪ್ಪೆ ಯಾಣಾದಿತ್ತೆ ಈ ಚಿಪ್ಪಾದಿತ್ತ ಅಂದು ಓಹೋ ಆತ ಮಾತಾಡ್ತು ಹಿರಣ್ಯಾಕ್ಷ ಬಂದ ರಕ್ಕಸೆ ಭೂಮಿ ಅವತಾರ ತಾಳದು ದುಷ್ಟಿಯರನ್ನು ಪೂರ ಶಿಕ್ಷಿಸೋಡನೆ ಅಂದು ಅಂತಿದ್ರ ಹಿರಣ್ಯಾಕ್ಷನ ಕೆಲಿರ ಮಾಡದು ಈರ್ನ ಕಂಡನಿ ವಾರೂಪಣ ತಾಳ್ನೆ ವರಾಹ ಅಂತ್ಯ ಉತ್ತರ ಕೊಡ್ಲಿ ವರಾಹ ರೂಪಣ ತಾಳಿ ಆ ವರಾಹನ ಉದ್ದತ ಕೂಳಿ ಪಂಡ ಕೋರ ಹಲ್ಲು ಅವು ಯಾನೆ ಆತೀತನೆ ಹಂಪೆ ಆಡೆಗೆ ಮುಗಿಸಿ ಹಿರಣ್ಯ ಕಶ್ಯಪವನ್ ಬರೀತೆ ಆಯ ಲೋಕಡು ಅನ್ಯ ನೆಚ್ಚಿಗೆ ಮುಂದೀತೆ ಅವನ ಕೆರ ಮಾಡದು ನಿನ್ನ ಗಂಡನ ವಾರೂಪಣ ತಾಳಿಯೇ ನರಸಿಂಹ ತಂತಾಳಿ ಅಪ್ಪೆ ಕೇವಲ ನೀ ಸಿಂಹ ಹೋಗು ವರಿಯನ್ನು ಕೆರೆಯಲು ಸಾಧ್ಯ ಉಂಡೆ ಆ ಸಿಂಹದ ಗಟ್ಯಾಯನ ಉಗ್ರಾದಿತ್ತೆ ಈ ಸುದರ್ಶನ ಆತ ಮಾತ್ರ ಬಳಿ ಚಕ್ರವರ್ತಿ ಮುಂಬೈ ಪ್ರಪಂಚೋಡು ಯಾಣೆಯ ಬೆರಿಸೆ ಪಂಡ ಮೇಲೆ ಬಂದಿತ್ತೆ ಅಂಚಿನ ಬಳಿ ಕೆರೆ ಮಾಡೋದು ಈ ನಿನ್ನ ಕಂಡರಿ ಯಾದ ರೂಪಣ ತಾಳಿಯೇ ಒಟ್ಟು ವಾಮನ ರೂಪಣ ತಾಳಿ ಆ ವಾಮನ ಯಾನ್ ಜನ ನಿನ್ನ ಕಂಡ ನೀ ಪ್ರಪಂಚ ದಾಳತ್ತು ಯಾನ್ ಇತ್ತು ನಡೆದಾರ ದುಷ್ಟಿಯರು ಮರ್ದ ನೋಡು ಅಂದ